ಹಾಯ್ ಫ್ರೆಂಡ್ಸ್, ಮಾತ ಇಂಚೊಲ್ಲರು ಸೌಖ್ಯತೆ. ಸೊ ಮಾತೆರೆಗ್ಲ ಮಧ್ಯಾಹ್ನದ ಸೊಲ್ಮೆಲು ಅಂಚನೆ ಇತ್ತೇನಿ ಐತ್ತದು ಎಂಕಲ್ ಅಲ್ಪದ ಒಂಜಿ ಫಿಶ್ ಮಾರ್ಕೆಟ್ ಪಿದಾರ್ದೆ ಅಂಚೆನ್ನ ಎಲ್ಲಿ ಮಗೆ ಆಯಗ ಮಸ್ತ್ ಇಷ್ಟ ಮೀನು ಪಂಡ ಮಲ್ಲಾಯಗ ಮೀನು ಇಷ್ಟ ಇಜ್ಜಿ ಆಯ ಎಟ್ಟಿಪುರ ತಿನ್ಪೆ ಮಲ್ಲಾಯ ಅಂಚ ಎಲ್ಲಿ ಐಕೇನಿ ಅಂತ ಪಿದಾಡ್ನಾಗ ಮಮ್ಮಿ ಇರಿ ಐತದು ಓಡಿ ಪಿದಾಡ್ನಿ ಅಂದು ಓಕೆ ಮೇನ್ ಅಂದಾಜಿಡೆ ನೈಟ್ ಇಡೆ ಬರೋಣ ಎಂಗಲ್ ಅಲ್ಪ ಮುಲ್ಕೋ ಬರೋದ ಮಾಟಿಗೆ ನೈಟ್ ಇಡೆ ಪೋಪ್ಯಾನು ಅಲ್ಪ ಕೆಲದಕ್ಲು ತೂಪೇರು ಎನ್ನ ರೀಲ್ಸ್ ತೂಪಿನ ಕುಳಂಪೇರು ಮೇಡಮ್ ಇದು ಆರೈತೆ ರೀಲ್ಸ್ ಮನ್ಪುನಾರತ್ತೆಂದು ಪಂಡ ನೈಟ್ ಇಡೆ ಅನ್ನ ಗುರ್ತಾನೆ ದಿಕ್ಕುಜಿ ಹೆಚ್ಚಿಡಗ್ಲಿಗೆ ಇಂಚ ಪಿದಾಡ್ನಾಗ ಅಂಚ ಕೆಲದಕ್ಲು ಕನ್ಫ್ಯೂಸ್ ಹಾಕೊಂಡು ಈ ರೀತಿ ಪಣ್ಣದ ಅಂಚ ಯಾನೊಂಜಿ ಪಿದಾಡ್ನಾಗ ಎನ್ನ ಮಗಕ್ಕೆ ಬಾರಿ ಆಶ್ಚರ್ಯ ಆತನ ಮಮ್ಮಿ ನಮ್ಮ ದೂರ ಪೋಂದುಲ್ಲನೆ ಪಂಡದು ಕಾಲೇಜಿ ಮಾರೆ ದಾಲ ಮೋನಿಗೆ ದಾಲ ಮೆತ್ತದು ಜನ ನೀ ಡ್ರೆಸ್ ಒಂಜಿ ಮಂತದೆ ಈಜಿನ ನೈಟ್ ಇಡಿಮೆ ತೂಪಿನದ ಆತಮೆ ಮೀನೇರಿಗೆ ಇಷ್ಟ ನಿಕ್ಕಿಷ್ಟನಾ ಅಣ್ಣಗೆ ಇಷ್ಟನಾ ನಿಕ್ಕಲ ಇಷ್ಟ ಎಂಕಲ ಇಷ್ಟ ಅಂಚೆನೆ ನನ್ನ ಕಣ್ಣನಿಗ್ಲ ಇಷ್ಟ ಆಗ ತೆತ್ತಿಗನ ಪಂಡೆ ಬಕ್ಕ ರಾತ್ರಿಗೆ ದಾದನಲ್ಲ ಒಂಜಿ ಚಿಕನ್ ಒಂಜಿ ಕಬಾಬ್ ಮೀನು ಮಂತ ನಾಪುನ ಪಣ್ಣದು ಅಂಚ ಇನ್ನಿತ ವೀಕೆಂಡ್ ಯಾನು ಇತ್ತೊಂಜಿ ಮೀನು ಕಂಡ್ರೆ ಪಿದಾರ್ದೆ ಈಗ ನಮ್ಮ ಮಗ್ಳು ಒಂಜಿ ರೆಡಿ ಆದ ಕುಲ್ದೆ ಪಿದೆ ಬರ್ರೆ ಬಾಕಿಲ್ ದೆಪ್ಪರ ಪುರ್ಸೊತ್ತಿಜ್ಜಿ ಮಾರೆ ಇಂದೇನೆ ಬಲ್ತುಂದಪ್ಪಿ ತುಲೆ ಆಯ್ನು ತುಲೆ ಇತ್ತೆ ತುಲೆ ಅಂಬ ಕಿಲಿಪ್ಪೆ ತುಲೆ ಅಲೆ ಬರ್ತೈತಿ ಅಲೆ ಬರ್ತಿ ಅಲ್ಲ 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 ಮಗ್ಳು ಹೋದ್ಲಾಡು ಅಲ್ಲ ಅಲ್ಪದ ಫ್ಯಾನ್ ದಿಪ್ಪು ಇದೆ ಇನ್ನಂತಲೆ ಇತ್ತೆ ಟುಕು ಒಂದು ಹಂಚಿ ಬರುತ್ತೆ ದಾದಮೆ ಅಲ್ಲ ಬರ್ತದಿಲ್ಲ ಪಿದೆ ಬಿಡ್ನಾಗ ಭಾರಿ ಖುಷಿ ಹಾಪಿನು ನೋತಂಡ ಭಾರಿ ಖುಷಿ ಹಾಪಿನು ಇಂಚಿ ನಮ್ಮ ಕೋಡೆ ರಾತ್ರಿ ಗಂಜಿ ಬರ್ಸ ಬರ್ತದಿತ್ತು ನಮ್ದು ತಂಪಾಂಡು ಇತ್ತೆ ತುಲಿಗೆ ದೊಡ್ಡದು ಬಿಜ್ಜು ನೆಂಟೆ ಡೋರ್ ಪಾಡ್ಬಲ್ಲೆ ಬಕ ಅವು ಕಜ ಕೊರು ತಿತ್ತು ದೀಪೇನು ಕೊರು ಕಜಾವ್ ಅಲ್ಪ ಕಟ್ಟದು ದೀತೈತೆ ಅವೇನು ತಿತ್ತು ದೀದು ಪೊಪ್ಪೆ ಅಂದು ಕಜಾವದಲ್ಪ ಬಲ ಕುರು ಕನ ಲೈಟ್ ಇಲ್ಲ ದೀಪ ಬಲ್ಲೆ ಅಂಚ ಒಂಜಿ ಇನ್ನೇನೆ ಪತ್ತೊಂದು ಕೊನಪೆ ಅಂದು ಇಲ್ಲಿ ಏನು ಪಿಟ್ಟೇನು ನಿಕ್ಕ ತೆತ್ತಿ ಯಾವತ್ತ ನೆಟ್ಟಿ ಪಾಡು ಡೋರ್ ಪಾಡು ಬಲ ಬರ್ಸ ಒಂಜಿ ಬೈದು ನೋಡ ಶೋಕ್ ಆತದ ನಾನು ಪಿಟ್ಟೇನೆ ಇಂಚ ಕನಪ ಇಡೇ ಮುಟ್ಟ ಮಾತ್ರ ಬಲ್ಲ ಹೆಂಗೆ ಪೋಪ ನಾನು ಕೂರು ಕೈಟು ಕೂರು ಮೀನು ದಾದೊಂಡು ತೂಡು ಮೀನು ಒಂಜಿ ಫ್ರೈ ಮನ್ಪೋಡು ಬಲ ಈ ಐಟು ಸೋಪ್ ಪಡ್ಕೊಲ್ಲ ವಚ್ಮೆ ಇಡೆ ಕೊರು ಆಯ್ಡು ಸೋನುಡು ಕೊರು ಬಾಯ್ ಹೋಲಾಯ್ತು ಬಾಯ್ ಪುಟ್ಟ ಹಿಂಗೆ ನಂಗೆ ಅಪ್ಪೆ ಮಗನ ದಿಬ್ಬನ ಬಿದ್ದದೊಂದು ಅಂತೇಳಿ ಯಾನ್ ಪಣ್ಣ ಮುಂಚೂರು ಬರ್ಸ ಬತ್ತ ನಾಣ ಒಂದು ತೆಂಗ್ಲ ಅನ್ಪೊಂಜಿ ಉಂಡು ಪಾರ್ಕೊಂಡು ಅಲ್ಪೊಂಜಿ ತೂಪಾಗ ಒಂದು ಚೂರು ಆಯ್ತಾ ಅಂತೀನಿ ನೆಟ್ಟೆನ ಇಲ್ಲದ ಸುಧಾರಿಸೋದು ಹೋಗ್ತೇವೆ ನಿಮ್ಮೆ ಈಡಿ ಬಾಯ್ ಕೂಡ್ಲಿ ಬಾಯ್ ಅಂಚ ತಿರ್ತು ಕಜಾವದ ಶನಿವಾರದ ನಿಂಕಲ ಕಜಾವದ ತಿರ್ತದ ದೀಪಿನಿಂಗಲ ಪಾರ್ಕಿಂಗ್ ಅಲ್ಪೊಂಜಿ ಕಜಾವದನೆ ಉಂಡು ಅಲ್ಪ ದೀದು ಮೂಲಿತ್ತ ನಮಗೆ ನಮ್ಮ ನಾಲ್ಕು ಫ್ಲೋರ್ಡೆ ಮುರಡೆ ಹೆಂಗೆಂಗಲ ಆಬರಿತ ರೂಮ್ ದಾರ ಇತ್ತೇರು ಆರ್ನೆಲ್ಲ ಬಾತಿರ ತರ್ಬಿನ ಆರ್ನೆಲ್ಲೊಡಗಿ ಪುಚ್ಚಲ ಇದನ್ನು ಏಕಂದ್ರೆ ನಾಯಿದ ಫುಡ್ದ ನಿಕ್ಲವೇ ಫುಡ್ ಆಗ್ಬಿಡದ ಅಂದು ಪೂರ ಬಂದೇನು ಐತನೆ ಫುಡ್ ಬೇತೆ ಪೂರ ಕೊರ್ರೆ ಇಜ್ಜಿ ಸಾಲ್ಟ್ ಇಜ್ಜಂಗಲ ಹಿಂಬೆಗ್ ಬಬ್ಲುಗು ಶುಗರ್ ಕೊರ್ರೆ ಇಜ್ಜಿ ಐತನೆ ಫುಡ್ಡು ದಾಲ ಐತ ಫುಡ್ ಅಂತಂದು ಬೇತೆ ಕೊರ್ರೆ ಇಜ್ಜಿ ಐತ ರೋಮ ಪೂರ ತಾಲುಣತೆ ಅಂಚ ಅಕ್ಕಲನೆಲ್ಲ ಪುಚ್ಚಿ ಉಂಡು ಅಂಚ ಐತ ಬಗ್ಗೆ ಪಾತಿರ ಬರ್ತೀನಿ ಮತ್ತು ಹೆಂಗು ಪಾತಿರ ಓದಿದ್ದು ಮುಂದೆ ಲಿಫ್ಟ್ದ ನಂಬರ್ ಓದ್ತದೆ ನಿಜ ಮಾರ್ರೆ ಬಕ ಮೂಲೆ ಉಂಡ ಮನೊಂದಿಲ್ಲೇರು ಅಂಚ ಅವಸ್ಥೆ ಸರಿ ಎಂಕ್ಲು ನಿನ್ನೆ ನಾನು ಅಲ್ಪ ಮೀನು ಮಾರ್ಕೆಟ್ಗೆ ಹೋದು ಚಿಕ್ಕಗ ನಿಮ್ಮೆ ಹೆಲ್ಮೆಟ್ ತಂದು ಜೊತೆ ಪಾತಿರ ಬರ್ತಿದ್ದೆ ಹೆಲ್ಮೆಟ್ ತಂದಿನಿ ಇಜ್ಜಿಮೆ ಅವು ನಮ್ಮ ನಿಮ್ಮೆ ಅಂಚಿ ಬೈಂದು ಐತಲ್ಲ ಇಲ್ಲ ಅಪ್ಪಗ ನಾವೇನು ಒಂಜಿನ ಪಾಡ್ಗ ಫ್ರೆಂಡ್ಸ್ ದುಂಬು ತೂಲಿಗೆ ಎಂಚಿನ ದುಂಬು ಮಾರ ದುಂಬು ಬರ್ಸ ಮೀನಿ ಬೈದು ನನ್ನ ಜಾಲಿ ಆಯ್ತು ಬಲೆ ಫುಲ್ಲು ಪೂರಾಂಡ್ ಬಿಸ್ನೆಸ್ ನನ್ನ ಬಂಗುಡೆ ಬಿಸ್ನೆಸ್ ಬಂಗುಡೆ ಬಕ ತೂಲಿ ಬೂತಾಯಿ ಬಕ ಡಿಸ್ಕೌಂಟ್ ಉಂಡು ಒಂದು ಬಲ್ಯರ್ಗೆ ಕಡಲೆ ಬಾರ್ದು ಮನ್ಪೋಡು ಇತ್ತೆ ಶನಿವಾರ ಒಂದಿದ್ದಾನೆ ಬಂಗುಡೆ ತಗೊಂಡೆ ಒಂದು ಅದೇ ಪಲತರದೆ ಪಲತ್ತರು ಒಂದಲ್ಲ ಬಲ್ಯರದ ತೊರಕ್ಕೆ ಒಂದು ಬಲ್ಯರು ಬಂಗುಡೆ ಪುರ ಮೇರೆ ಪಾತೆರ್ನಾರ ಅರ್ನ ಮೋನೆ ಬುಡ್ಸಿ ಬಂಡಿರ ಅನ್ನ ವೀಡಿಯೋ ಪುರ ತೂಪೇರಿಗೆ
ಕಾಲು ಎನ್ನ ವಾಯಿಸಿರೆ ಗೊತ್ತಾನಿಗೆ ಯಾನು ಬಂದದ್ದು ಎನ್ನ ನೆರ್ಪು ನೆಡ್ಡ ಯಾನ್ ಮೇರ್ನ ಮೋನೆ ಬಡ್ಚಿ ಬಂದಿರ ಈಗ ಯಾನ್ ಮೋನೆ ಬಾಡೋನಿದ್ದೆ ಯಾನ್ ಮೇರ್ನ ನುಂಗೆಲ್ದ ಮಾತ್ರ ತುಪ್ಪ ಒಂದಿಲ್ಲ ಅಂಚ ಆರು ಪನ್ನೊಂದಿಲ್ಲ ಎನ್ನ ನೆರ್ಪುನ ಪುರ ಸೀನ್ ಎಡ್ಡೆ ಪುಂಗೆ ತೂಯರ ಪುರ ಅಂಚ ಇದೇನು ಕುಂತು ಅಂದೆ ಇದು ಎಂತ ಬಿಸಿಲಲ್ಲ ಇದು ಎಂತ ಬಿಸಿಲಯ್ಯ ಈ ಸುಡು ಸುಡು ಬಿಸಿಲಲ್ಲಿ ನನ್ನ ಮತ್ತು ಮಗನ ಪಯಣ ಓಹೋ ಗಂಗೆ ತುಂಗೆ ಯಾವ ಈ ನಾಲ್ಕೂರ್ಲೆ ಇಲ್ಲ ಒಂದು ಎನ್ನ ಮಗಕ್ಕೆ ತೆತ್ತಿ ರೇಪಣ್ಣ ಹಾಗೆ ಮೀನು ಸೇರುಜಿ ಬಂಗುಡೆ ತೆತ್ತೊಂಡೆ ಅನ್ನು ಅಂಚಾಗ ಹಾಗೆ ತೆತ್ತಿ ಅರಡ್ಡು ಪಟ್ಟು ಇದೇ ಉಂಟುಲೆ ಸ್ಟ್ರಾಬೆರಿ ನಗರೇಶ ಮನ್ಪು ಆಂಡು ಬೇತದಲ್ಲ ಕೂಡ ತಿಂದರೆ ಹರಿಶುಕೊಂಡು ಜ್ಯೂಸು ಅಪ್ಪ ಈ ದೊಂಬುಡು ಪೋದು ಬರ್ತುಂಡೆ ಮೋನೆ ಪೂರ ಸುನ್ಕಾಯಿ ಕಟ್ಟದು ಪೋಪು ಮಾರೆ ಬಾ ಅಂಚಿನ ಚುಟಿ ದೊಂಬು ಅಪ್ಪೋ ದೇವರೇ ಯಾನಾಯ್ಕು ಕೂಡ ಅಂಗಡಿ ಅಲ್ಪ ಬ್ಯಾಂಗ್ಳೂರು ಪೋದಿತ್ತಿರಿಗೆ ಅಂಗಡಿದಾರು ಬ್ಯಾಂಗ್ಳೂರ್ದ ವೆದರ್ ಎಂಚುಂಡು ಬಕ್ಕ ನಮ್ಮಲ್ಲಿ ಇರುತ್ತೆ ಬ್ಯಾಂಗ್ಳೂರಿಗೆ ಆರ್ಲಪ್ಪನೊಂದು ಇತ್ತೇವೆ ಚುಟಿ ದೊಂಬು ಒಂದು ಅಲ್ಪಲ್ಲ ಊರಗಾಡ ಇಟ್ಲ ದೊಂಬೆ ದೊಂಬು ಮುಂಬೈ ಇಟ್ಲ ದೊಂಬುಗೆ ಎಟ್ಟೆ ದೊಂಬುಗೆ ಈ ಸಲ ಮಾತಾಡಿ ಇಟ್ಲ ಬರ್ಸ ಹೊಡೆ ರಾತ್ರಿ ಬಂದಾಗ ನೀ ಫುಲ್ ದೊರಿನು ನಿಂದೆ ಬಕ್ಕ ಒಂದು ವೇಳೆ ಬರ್ಸ ಇಜ್ಜಿ ನಾನು ಉಂಟೆರ ಅಪ್ಪುಜಿ ಬರ್ಸ ಬತ್ತಿನ ಮನದಲ್ಲಿ ನಿಂತರ ಅಪ್ಪುಜಿ ಅದಮ್ಮೆ ಸೆಕೆ ಬಂದ ಸೆಕೆ ಅಂಚೆ ಇಂಚಿನ ಸೆಕೆ ಯಾವುದಲ್ಲ ನಿಧಾನ ಮೇಲೆ ಮತ್ತೆ ಬಬ್ಲು ಗೊತ್ತಲ್ಲ ಹಿಂಗೆ ಗೊತ್ತೇಳಿ ನಾನು ಐಕ್ಕಿ ರೆಕಾರ್ಡ್ ಮಾಡಿದ್ದೀನಿ ನಿಮ್ಮಿದಿಲ್ಲ ಬೀಲಾಡೋನು ರಾಜಪ್ಪು ಬಬ್ಲು ಫೋನೆ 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 ಪೋಸ್ತಾರೆ ಖುಷಿಯಾಗಿಮ್ಮೆ ಖುಷಿಯಾಗಿ ಅಲ್ಲ ಬೀಲಾಡೋ ಅಂತಲ್ಲ ನಾದೆಪ್ಪು ಹೆಂಗೆ ಗೊತ್ತೇಳಿ ಬೀಲಾಡೋ ಅಂತ ಬರ್ತೀನಿ ದಾದೆಪ್ಪು ಮಿಮ್ಮಿಯೋ ನಿಮ್ಮಿ ತಿಂಪದೆ ಇಲ್ಲ ನಿಮ್ಮಿ ತಿಂಪದೆ ಬಾಬಾ ನಿಮ್ಮಿ ತಿಂಪದೆ ಅಪ್ಪು ನಿಮ್ಮಿ ತಿಂಪದೆ ಪೈ ಬೆಲೆಪ್ಪು ಬಲೆ ಬಾಬಾ ಬಲೆ ಅಲ್ಲ ಮೇ ಪಿದೆ ಹಿಡ್ಕೊಳ್ತೀನಿ ಬಲೆಪ್ಪು ಬಲೆ ನಾನು ನಿಂತ್ಕೊಂಡು ಎನ್ನ ಕೈ ಕಿತ್ತಿನ ಮೇ ಪಿದೆ ಹಿಡ್ಕೊಳ್ತೀನಿ ಬಬ್ಲೆ ಒಲೆ ಬೇಗ ಜುಟ್ಟು ಕಟ್ಟೋದಿತ್ತಿ ನಾನು ಗೆತ್ತದು ಕೊಳ್ತೀಯ ತುಲ ಜುಟ್ಟು ಕಟ್ಟದಿತ್ತು ಹಾಂ ಇಲ್ಲ ಡೆಂಚಲ ಭತ್ತ ಮಲ್ಲ ಬಂಗುಡೆಲ್ಲ ಬಕ್ಕ ಆರು ಬರೀತಾರ ನುಂಗೆಲ್ ಆರು ಯೂಟ್ಯೂಬರ್ ಬಂಡಿ ಮಕ್ಕ ಒಂಜಿ ಮೂಜಿ ಭೂತ ಇಲ್ಲ ಬತ್ತಂದು ಬಕ್ಕ ಆ ಪೊಂಜೋನ ಏನು ಬಲ್ಲಿಯರ್ ದೆತ್ತೊಂಡೆನು ಅವೇ ನಾನು ಈ ಮಂಗಳವಾರ ಮಿನಿ ಮನ್ಪೆ ಪಣ್ಣದು ಬಕ್ಕ ಇಮ್ಮೇಲೆ ಮಲ್ಲಾಗ ತಿತ್ತಿದ ತೊಂಡೆ ಬಕ್ಕ ಬೈಯಾಗ ಮಿನಿ ಆಗಿ ಚಿಕನ್ ಮಿನಿ ಮನ್ಪುಗ ಪಣ್ಣದು ಓಕೆ ಫ್ರೆಂಡ್ಸ್ ನನ್ನ ವೀಡಿಯೋ ಇದಕ್ಕೆ ಎಂಡ್ ಮಾಡ್ಕೊಂಡಿಲ್ಲ ನಾನು ಒಂದಿನೊಂಜಿ ಕಜಿಕ್ ಮಲ್ಪೇರೆ ಕುಲ್ವೆಯನ್ನು ನನ್ನ ಪಾತ್ರೆದ ಕುಂಡನಾಗ ಪಾಪ ಕೊಡ್ತಾವು ಅದಕ್ಕೋಸ್ಕರ ಓಕೆ ಬಾಯ್ ಟೇಕ್ ಕೇರ್ ಆಲ್ ಆಫ್ ಯು ಅಂಚನೆ ಹ್ಯಾಪಿ ವೀಕೆಂಡ್.